ಹಾಯ್ ಮಾತಾಯಣ್ಣ ತುಳು ಬಾಂಧವರಿಗೆ ನಮಸ್ಕಾರ. ಇನಿತ್ತ ಈಯಣ್ಣ ವ್ಲಾಗಕ್ಕೆ ನಿಕ್ಲೆಕ್ಕೆ ಮಾತಾಡಕ್ಲ ಸ್ವಾಗತ ಬಂದುಲೆ. ಪ್ರಿಯ ಬಂದುಲೆ ನಿಖಿಲ ಎಣ್ಣ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರನಾಟ ದಯಮಾಡ್ತಾ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳೆ, ಅಂಚನೆ ಬೆಲ್ ಬಟನ್ ಒತ್ತಲೆ ಅಂಚೆಂಗೆ ಸಪೋರ್ಟ್ ಕೊರಲೆ ಬಂದುಲೆ. ಪ್ರಿಯ ಬಂದುಲೆ ತುಲೆ ಇಂಕ ಮಲ್ಲ ಒಂಜಿ ನೆರೆ ಕರೆತ್ತ ಇಲ್ಲು ತಕ್ಲೆ ನಾ ಮಲ್ಲ ಪೆಲ್ಕಾಯಿ ಒಂಜಿ ತಿಕ್ಕುತ್ತಂಡು ಇಂದೇನು ದಾನೆ ಮಲ್ಪುಣೆ ಈತ ಮಲ್ಲ ಇನ್ನು ಪಂಡತ್ ಆಲೋಚನೆ ಮನ್ಪುನಗ ಎಂಕ್ ಒಂಜಿ ಐಡಿಯಾ ತಿಕ್ಕಂಡು ತುಲೆ ಬಂದುಲೆ. ಇಂದೇನೇನು ಇತ್ತೆ ಮಾಡುಟ್ಟು ಕಟ್ಟು ಮಾಡ್ತಂದುಲ್ಲೆ ಇಂದ ಮಲ್ಲ ಇತ್ತು ನೆಡ್ತಾರ ನಮ್ಮನ ಎಲ್ಲ ಕತ್ತಿಟ್ಟು ಆಪುಜಿ ಬಂದುಲೆ ಬಂದುಲೆ ಇಂದು 4 ಭಾಗ ಅಂಟ ಕತ್ತಿಟ್ಟು ಮೂರಿರ ಸುಲಭ ಹಾಕೊಂಡು ತುಲೆ ಬಂದುಲೆ ಮಲ್ಲ ಮಲ್ಲ ಪಚ್ಚಿಲು ಉಂಡು ಇಂದಟ್ಟು ಇದು ಮಲ್ಲ ಇತ್ತು ನಡ್ತಾರ ಮೂರಿರಂತೆ ಬಂಗ ಹಾಕೊಂಡು ದುಂಬುತ್ತ ಕಾಲ ತಕ್ಲೆಕ್ಕೆ ಪೆಲ್ಕಾಯಿ ಮೂರಿರ ಎಡ್ಡೆ ಐಡಿಯಾ ಇತ್ತಂಡು ತುಲೆ ಬಂದುಲೆ 4 ಭಾಗ ಮಾಡ್ತೇನೆ ನಾನು ಹಿಂದೇನು ಬೇಕಾ 3 ತುಲೆ ಬಂದುಲೆ ಇಲ್ಲ ತಕ್ಕಲೆ ಮಾಂತ ಎಲ್ಲ ಒಟ್ಟಿಗೆ ಸೇರ್ತು ಹಿಂದೇನು ಎಂಕ್ಲು ಪಚ್ಚಿಲ್ಲದ ತಂತುಳ್ಳು ತುಂಬುತ್ತ ಕಾಲಟ್ಟು ಮಸ್ತ್ ಜೋಕುಳಿತ್ತೇರು ಐನಾಜಿ ಪೆಲ್ಕಾಯಿ ಮೂರ್ತು ಮರಿಯಲಕ್ಕೆ ಪೋಡಾತು ಉಪ್ಪಟ ಪಚ್ಚಿಲು ಪಾಡೊಂತಿತ್ತ ಆಂಟ ಇತ್ತೆತ ಕಾಲಾವಸ್ಥೆ ಬದಲಾತಂಡು ಉಪ್ಪಡು ಪಚ್ಚಿಲು ಏರಿಕ್ಲ ಇಷ್ಟ ಇಜ್ಜಿ ಆಂಟ ಹಳ್ಳಿ ಏರಿಯಟ್ ಇತ್ತೆಲ್ಲ ಮಸ್ತ್ ಇಷ್ಟವಾಯಿನ ಒಂಜಿ ಪದ್ಧತಿನ ಪನೋಲಿ ಮಾತೇರ್ನ ಇಲ್ಲಲ್ಲ ಈ ಸಮಯಟ್ ಉಪ್ಪಡ ಪಚ್ಚಿಲು ಪಾಡೊಂತುಳ್ಳೇರು ತುಲೆ ಐತ ಪಚ್ಚಿಲ್ ದೆತ್ತದು ಇತ್ತೇನು ಐತ ರೆಚ್ಚೇನು ನಮ್ಮನ ಮುಟ್ಟ ಇತ್ತನ ಇಲ್ಲು ತಕ್ಲೆ ಕೊರಿಯರ ಓಡಾತ ಇನ್ನು ಸಪೂರ ಆತ ಮೂರೊಂತುಲ್ಲೆ ಇಂದೊಂತೆ ಬೇಯ್ಪಾತು ಕೈ ಕಂಜಿಗೆ ಪಾಂಟ ಎಡ್ಡೆ ಪೀರ್ ತಿಕ್ಕೊಂಡು ಅಂಚೇನಿತ್ತೆ 11 ಪೋಂತುಲ್ಲೆ ಬಂದುಲ್ಲೆ ಹಿಂದಕ್ಕೆ ಮಡ್ಡಿ ಮಾಲ್ತು ಕೊರ್ಪುಣೇನು ಪಂಡ್ಪೇರು ತುಲೆ ಬಂದುಲ್ಲೆ ಪೆತ್ತಾತು ಓಂತುಂಡು ಐನ್ನ ಬೈಪಾತು ಆಕಳೆಲ್ಲ ತಕ್ಲ ಪಾಡುವೇರು ಇತ್ತೆ ಉಪ್ಪಾಡು ಬಚ್ಚಿಲು ಪಾಡಿರ ಬೋಡಾತು ಆಯ್ತಾ ಪೆಲ್ತಾರಿ ನಮ್ಮ ಸಪ್ರೇಟ್ ಇದೆ ತಂತುಳ್ಳು ಪೆಲ್ತಾರಿ ಬೈಪಾತು ಸಾಂತಾನಿ ಮಾನ್ಪೆರ್ಲ ಹಾಕೊಂಡು ಬಂದುಲೆ ತುಲೆ ಮಸ್ತ್ ಪುಡಿಯರ ಬಳ್ಳಿ ಇಂಚ ಮಲ್ಲ ಇತ್ತಂಟ ಅಡ್ಡೆ ಹಾಕೊಂಡು ಐಟ್ದು ದುಂಬು ಬಂದುಲೆ ಐಟ್ದು ಒಂತೆ ದೆತ್ತದು ಜೋಕ್ಲೆಕ್ ಚಿಪ್ಸ್ ಮಾಲ್ಪೆರ ಬೋಡಾತು ಅಂಕ್ಲ ರೆಡಿ ಮಾಡ್ತಂತುಳ್ಳು ಇಂದು ಮಲ್ಲ ಕೆಲಸದಾಲ ಚಿಂಚ ಸಪೂರ ಮೂರ್ತು ಎಣ್ಣೆಟ್ ಪಾಟ್ದು ದೆತ್ತಂಟ ಎಡ್ಡೆ ಡ್ರೈ ಆತು ಕರ್ಕುರು ಆತು ತಿನ್ನೇರ ಮಸ್ತ್ ಖುಷಿ ಹಾಕೊಂಡು ಬಂದುಲೆ ಇಂದು ಮಲ್ಲ ಕೆಲಸದಾಲತ್ತು ಎಲ್ಲಿಯ ಕೆಲಸ ಇದು ಬಯ್ಯತ ಚಾಯಕ್ಕೆ ತಿನ್ನೀರ ಬೋಡಾ ತಿಂಕ್ಲಿತ್ತೆ ಮಾಲ್ತಂತುಳ್ಳು ತುಲೆ ಬಂದುಲೆ ಎಣ್ಣೆ ಬೆಚ್ಚ ಐನ ಬೆಟ್ಟಗೆ ಐನು ಪಾಡ್ತು ಮುಗಿಡ್ದು 4 ನಿಮಿಷ ಫ್ರೈ ಅಂಟ ಯಾವುದು ಅಂತ ಕೆಂಪ ಆವಡಾತೆ ಬಂದುಲೆ ತುಲೆ ಬಂದುಲೆ ಅದಕ್ಕೆ ಒಂಜಿ 2 ಸ್ಪೂನ್ ತಾತು ಉಪ್ಪು ತ ನೀರ್ಲ ಏನು ಪಾಡಿ ನಾನು ಐಕ್ ಹೂದಲ್ಲ ಪಾಡುನ ಅಗತ್ಯ ಇಜ್ಜಿ ತುಲೆ ಬಂದುಲೆ ಫ್ರೈ ಅಂಡವು ಇಂಚ ಕೆಂಪು ಬಣ್ಣಗ
ಎಂದೆಪ್ಪೋಡು ಆಂಡ ತುಲೆ ಬಂದುಲೆ ಕಲ್ಕಾಯ್ತ ಚಿಪ್ಸ್ ರೆಡಿ ಆತಂಡು ನಿಕ್ಕಲವರ ಟ್ರೈ ಮಾಡ್ತುಲೆ ಬಂದುಲೆ ಪ್ರಿಯ ಬಂದುಲೆ ಇತ್ತ ಏನು ಉಪ್ಪಾಡ ಬಚ್ಚಲು ಪಾಡಿರ ಬೋಡಾತು ಈ ಮಣ್ಣತ ಕರಾನ ಏನು ಯೂಸ್ ಮಾಡ್ತಂದುಲ್ಲೆ ಮಣ್ಣತ ಕರೆಕ್ಟ್ ಮಾಡ್ಟ ಪಚ್ಚಲು ಹಾಲು ಹಾಪುಜಿ ಅಂಟ ಇತ್ತೆ ಮಣ್ಣತ ಕರ ಮಸ್ತ್ ಅಪರೂಪ ಐಕೆ ಬೋಡಾತೆ ಪ್ಲಾಸ್ಟಿಕ್ದ ಬಕೆಟ್ಲ ನಿಕ್ಲೆಗೆ ಯೂಸ್ ಮಾಡ್ಕೊಳ್ಳಿ ಒಂತೆ ಪಚ್ಚಲು ಪಾಡ್ತು ಐಕೆ ಪೊರ್ಲು ಮಿತ್ತಟೆ ಉಪ್ಪು ಪಾಡೋಡು ಉಪ್ಪು ಏತು ಜಾಸ್ತಿ ಅಂಟ್ಲದಾಲ ತೊಂದರೆ ಇಜ್ಜಿ ಬಂದುಲೆ ಪಚ್ಚಲಡ್ಡೆ ಗಟ್ಟಿ ಆತುಂತುಂಡು ಅಂಟ ಒಂತೆ ಪಚ್ಚಲ ಪಾಡ್ದು ಒಂತೆ ಉಪ್ಪು ಪಾಡೋಡು ಮಿತ್ತೆ ಒರಣ್ಣೆ ಪಾಡುಂಟ ಅವು ತಿರ್ತಿತ್ತಿನ ಪಚ್ಚಲಕ್ಕೆ ಸರಿ ಒಯ್ಪುಜಿ ಬಂದುಲೆ ಒಯ್ಪುಜಿ ದಾಂಟ ಅವು ಅಡೆಕೆ ಹಾಲಾಯರ ಚಾನ್ಸ್ ಉಂಡು ಪಚ್ಚಲು ಗಟ್ಟಿ ಉಂತುಂಡು ಎಡ್ಡೆ ಉಪ್ಪು ಪಾಡೋಡು ಬಂದುಲೆ ಪ್ರಿಯ ಬಂದುಲೆ ನಿಕ್ಲೆ ನಾನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೇನೆ ಅಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಎನ್ನ ಲಿಂಕನ್ನು ನಿಕ್ಲೆನ ಫ್ರೆಂಡ್ಸ್ ನಕ್ಲೆ ಕಟ್ಬಿಡ್ತು ಎಂಕ್ ಸಪೋರ್ಟ್ ಕೊರ್ಲೆ ಪಂಡತ್ತು ನಿಕ್ಲೆ ಟೈನು ಕೇನೊಂದುಲ್ಲೆ ಬಂದುಲೆ ತುಲೆ ಬಂದುಲೆ ಇಂಚ ಪಾಡ್ ನೆಡ್ತಾರ ಒಂಜಿ ವರ್ಷ ಮುಟ್ಟ ಎಂಕ್ಲೆ ಕೈಡ್ ತಗೊಂತಂತೆ ತೆತ್ತದು ಆಜಾತು ಕಚ್ಪು ಮಂತ್ ತಿನ್ನೀರು ಹಾಕೊಂಡು ಬಂದುಲೆ ತುಂಬುತ ಕಾಲಟ್ ಆಟಿಟ್ಟು ದಾಲ ತಿನ್ನೀರ ತಿಕ್ಕುಜಿ ಪಂಡದು ಆಟಿ ತಿಂಗಳಿಗೆ ಬೋಡಾತೆ ಇಂದೇನು ಪಾಡುವಂತಿದ್ದರು ಅಂಟ ಈ ಪದ್ಧತಿ ಮಾಂತ ಇತ್ತೆ ಮಸ್ತ್ ತೂಯರ ಕಮ್ಮಿ ಆತಂಡು ಐಕೆ ಬೋಡಾತು ಏನು ನಿಕ್ಲಿಂದು ತೋಚ್ಪ ಅಂತುಳ್ಳೆ ಎಂಕ್ಲೆನ ಜೋಕುಲ್ಲ ಇಂದೇನು ಕಲ್ತುಂಟ ಆಕ್ಲೆಗೆ ಎಡ್ಡೆ ಹಾಕೊಂಡು ತುಲೆ ಬಂದುಲೆ ಮಣ್ಣದ ಕರ ಫುಲ್ ಆಂಡ್ ಐಕಿತ್ತೆ ಮೆತ್ತಟೆ ಲಾಸ್ಟ್ ಉಪ್ಪು ಪಾಡುವಂತುಳ್ಳೆ ಜಾಸ್ತಿ ಒತ್ತಿರ ಪೈರವಲ್ಲಿ ಮಣ್ಣದ ಕರ ಬಂದುಲೆ ಅವು ಕೂಡ ಎಲ್ಲ ಚಾನ್ಸ್ ಉಂಟು ಐಕ್ ಗಾಳಿ ಪೋಂಟ ಅವು ಹಾಲು ಹಾಕೊಂಡು ಐಕ್ ಬೋಡಾತು ಕುಂಟು ಕಟ್ಟದು ಗಟ್ಟಿ ಕಟ್ಟೋಡು ಬಂದುಲೆ ಇಂದು ರಡ್ಡು ಮೂಜಿ ದಿನಟ್ಟು ಮುಕ್ಕಾಲು ಕರ ಹಾಕೊಂಡು ಮಸ್ತ್ ಕಮ್ಮಿ ಹಾಕೊಂಡು ಇಟ್ಟು ಬುಕ್ಕ ಬೋಡೋಣಂಟ ಪಿರವರಲ್ಲ ನಿಕ್ಲೆಗೆ ಪಾರ್ತೆ ಪಿರ ಉಪ್ಪು ಪಾಡೋಲಿ ತುಲೆ ಬಂದುಲೆ ಇಂಚೇನು ಜಾಗ್ರತೆ ಇಟ್ಟು ಇಂದಟೇನು ದೀವಂತುಳ್ಳೆ ಪ್ರಿಯ ಬಂದುಲೆ ಇಂದೇನು ಏನ್ಲ ಆಟಿ ತಿಂಗೊಳ್ಟೆ ದೆತ್ತದು ಕಚ್ಚು ಮಾಡ್ಪುನ ಬಗ್ಗೆ ನಿಕ್ಲೆಗೇನು ತೋಜ್ಪಾವೆ ಬಂದುಲೆ ಇಂದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಇಂದೇನು ಸುಕ್ಕ ಮಾಡ್ತಂಟನೆ ಮಸ್ತ್ ಟೇಸ್ಟ್ ಬಂದುಲೆ ಪ್ರಿಯ ಬಂದುಲೆ ನಿಕ್ಲೆ ನನ್ನಲ್ಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೀರ ಅಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ತದೆ ಎಂಕ್ ಸಪೋರ್ಟ್ ಕೊರ್ಲೆ ಬಂದುಲೆ ನಿಕ್ಲೆಗ್ ಮಾಂತರಿಕ್ಲ ಎನ್ನ ಧನ್ಯವಾದಗಳು ಬಂದುಲೆ.